ಕಾಲೇಜ್ ಸ್ಟಾರ್ಟ್ ಆಯ್ರೆ ಗೊತ್ತಿಜಿ ಮಲ್ಲ ಶುರು ಆಂಡ್ ಫ್ಯಾನ್ಸಿಗೆ ಬರ್ರೆ ತುಲೆ. ಮನೇಲಿ ಹೆಂಡತಿ ಕಾಲ್ ಮಾಡಿ ಆಡೋಡೆ ನೀವು ಆಡೋಡೆ. ಬಾಯ್ ಬಾಯ್. ಇಷ್ಟೇ ಅವಿ ಬ್ಲಾಗ್. ಇಲ್ಲ, ಮನೆ ತನಕ ಬನ್ನಿ. ಆಯ್ತು. Hi guys, welcome back to Ankita Birvas YouTube channel. ಮತ್ತೆ ಎಲ್ಲರೂ ಹೇಗಿದ್ದೀರಿ? ಆಫ್ಟರ್ ಅ ಲಾಂಗ್ ಟೈಮ್ ಭವ್ಯಕ್ಕ ನಮ್ಮ ವ್ಲಾಗ್. ಕಾಲೇಜ್ ಸ್ಟಾರ್ಟ್ ಆಂಡ್ ಇನ್ನು ಫಸ್ಟ್ ಡೇ ಕಾಲೇಜ್ದ ಅಂಚಾದ ಇನ್ನೊಂಜಿ ಒಂಜಿ ವ್ಲಾಗ್ ಮನ್ಪಗ ಅಂದ್ರೆ ಇಂಕ್ ಇಂಬಲ್ ಸಜೆಸ್ಟ್ ಮಾಡ್ತಾರೆ. ಅಲ್ಲಿ ಮಲ್ಪುಂದು ಮಾಡಿದೆ. ಅಲ್ಲಿ ಮನ್ಪೇರೆ ಬನ್ನಿ, ಐಕೋಸ್ಕರ ಮಂತೀನಿ. ಇನಿ ದಾದ ಬಂಡ ರಜ್ಜನ ಬೈದಿಜೇರು, ಅಶ್ವಿಜಲ ಬೈದಿಜಲು. ಅಂಕಿತ. ದೋಂಟೆ ದೋಂಟೆ ಬೈದಿಜಲು. ಅಕ್ಲೆಗ್ ಬಾರಿ ಅತ್ತುಂಡು ಬರ್ರೆ ಸನ್ನಿ. ಅಕ್ಲೆಗ್ ಕಮೆಂಟ್ ಪಾಡ್ಲಿ ನಿಕ್ಲ ಕಾಲೇಜಿಗೆ ಪೋಲೇನು. ಅಂದ್ ಅಕ್ಲೊಂದು ಉದಸ್ಸಿನ ಅಕ್ಲೆಗ್ ಅಂಕಿತಾಗದಾದ ಫಂಕ್ಷನ್. ಅಲ್ಲಿಗೆ ಫಸ್ಟ್ ಡೇ ಕಾಲೇಜ್ಗೆ ಬತ್ತಿಜಿಂಡ ಬೊಕ್ಕ ವರ್ಷ ಇಡೀ ರಜೆ ಒಂದೊಂದೇ ಪೇರಿಂದ ಅತ್ತಗೆ. ನಾನು ಎಂಕ್ಲೆಗ್ ವರ್ಷ ಇಜ್ಜಿ, 4 ತಿಂಗಳು ನಾಳೆ. ಐಕೋಸ್ಕರ ಎಂಕುಲು ಬರ್ತೇನೆ ಫಸ್ಟ್ ಡೇ ಅಂಚ. ಬೊಕ್ಕ ದೀಪ್ತಿ ದೂರ ಹೋಯ್ರಿಯಾ? ದೀಪ್ತಿ ದೀಪ್ತಿ ಹಾಂ ಅಸಲು ಬುಕ್. ನಮಗೆ ಬುಕ್ ಆಗ್ಬೇಡ್ವಾ? ಬೇಡ. ನಮ್ಮ ಮಲ್ಲ ಮಂಡದಕ್ಲು ನಮ್ಮ ಬರಿ ಬರಾರಿಜ್ಜಿ ನಮ್ಮ ಮಂಡೆಡೆ ಪೂರ ಗೊತ್ತು ಅಂಚ ಪೂರ. ಒಂದು ವಾರ ಎಲ್ಲ ಆದ ನಂತರ ತರಬೇಕು ಅದು ನಮಗೆ. ಈ ಜನ ಈ ಜನ ಮರ್ಯಾದಿಜ್ಜಿ ನೆಕ್ಸ್ಟ್ ಡೇ ನೋಡ. ಅಂಚ ಅಂಚ. ಮಕ್ಕಳು ಬುಕ್ ತಂದೇರ ಬರ್ತದೇರು ಅಂಗಡಿಗೆ. ಮಕ್ಕಳಿಗೆ ಬುಕ್ ತಿಕ್ಕೊಂಡಿಜ್ಜಿಗೆ ಅದಿತ್ತಿಲ್ಲ ಅಲ್ಲಿ ಅಲ್ಲಿವರೆಗೂ ನಡಿಬೇಕಲ್ಲ. ನಾಳೆ ಬರುವಾಗ ಅಲ್ಪ ಒಂದು ಸಿಲೆಬಸ್ ಕೊಡ್ತೀರಾ? ಬರಿಬೇಕು ಸಿಲೆಬಸ್. ಯಾವ್ದು ಟೈಮ್ ಟೈಮಿಗೆ ಊಟವಾ? ಟೈಮ್ ಸಿಲೆಬಸ್ ಒಂದು ಬರಿಬೇಡ ಟೈಮ್ ಟೈಮಿಗೆ, ಬಾಕಿದೆಲ್ಲ. ಸಿಲೆಬಸ್ ಹೆಂಗ್ ಬರಪ್ನೆ ಜರ ಫುಡ್ ಮಾತ್ರ ಅವಳ ಮನಸ್ಸನ್ನ ಮಾತ್ರ ಬುಕ್ ಹೋಲಿಪ್ಪುಡದಾನ ಸಿಲೆಬಸ್. ಬೊಂಡೆ ಜ್ಯೂಸ್ ತೆತ್ತು ಗೊತ್ತಲ್ಲ ಬಲೆ ಗೈಸ್. ಎನ್ನ ಎನ್ನ ಅಂಗಡಿ ಬೊದ್ದನೆ ಅಂದಿತ್ತು ಕೊಡ್ತದೆ ಅಮ್ಮ. ತಕೋ, ನನಗೇನು ತಕೋ. ಅಂಗಡಿ ಅದು ಪಬ್ಲಿಕ್ ಇದು ನನ್ನ. ಸೈಡ್. ಚೆಕ್ ನಾನು ಲೂಕು ನಾವ ಹೆಂಗ್ ಒಂದೇ ಮುಲ್ಪ ಶೋಕ್ ಉಂಟು, ಒಂದೊಂದು ಕಟ್ಟೆ ತುಲೆ ನಮ್ಮ ಶೋಕ್ ಉಂಡವು. ಅವನ್ ಸ್ನ್ಯಾಪ್ ಪೂರ ಪಾಡ್ ರೆಡ್ ಇಪ್ಪು. ನಾನು ಜಾಸ್ತಿ ಸ್ನ್ಯಾಪ್ ಬೊಕ ಎಂಕ್ಲೆಗಿತ್ತ ಕಾಲೇಜ್ ಆಂಡು, ಕಾಲೇಜ್ ಬುಡ್ದಾಂಡು. ಭಯಂಕರ ದೊಂಬುಂಡು ಗೈಸ್. ದೊಮ್ಮುಂಡು. ಮಾತೆಲ್ಲ ಬನೊಂದುಲ್ಲೇರು. ಯಾನು ಎನ್ನ ಫೇಸ್ ಡಲ್ ಆತಂಗೆ, ಬ್ಲ್ಯಾಕ್ ಬ್ಲ್ಯಾಕ್ ಆತೆಗೆ ಗುರ್ತ ತಿಕ್ಕುಜಿಗೆ ಮತ್ತೆ ಪನೊಂದುಲ್ಲೇರು. ಅಂಚ ಬರವಣಿಗೆ. ಎಂಕ್ ಸಜೆಸ್ಟ್ ಮನ್ಪುಲೆ ವೈಟ್ ಆಪುನ. ವೈಟ್ ಎಂಚ ಆಪುಜಿ, ಟ್ಯಾನ್ ರಿಮೂವ್ ಮಲ್ಪುನ. ಹಾಂ, ಟ್ಯಾನ್ ರಿಮೂವ್ ಮನ್ಪುನ ಅಂಚಿನ ಒಂಜಿ ಇಂಕೇರಂಡ ಸಜೆಸ್ಟ್ ಕೊರ್ಲೆ. ಫೇಸ್ ಪ್ಯಾಕ್ ಬಂದು ಕೊರ್ಲೆ ಗೈಸ್ ಎಂಕ್ಲೆ ಅಂಕಿತಾಗು. ಫೇಸ್ ಪ್ಯಾಕ್ ಪೂರ ಆಪುಜೆ ಪೊಕ್ಕಡ ದಾದಾಪುಲೆ ದಾಲ ಆಪುಜಿ. ಎಂತ ಹಾಕಬೇಡ, ಒನ್ ಮಂತ್ ಮನೇಲೆ ಕೂತ್ಕೋ ಸಾಕು. ಕಾಲೇಜ್ ಇಯರ್ ನೀನು ಹೋಗ್ತೀಯ? ಹೌದು. ಕಾಲೇಜ್ ಮುಗಿಸಿದ ಅವಳಿಗೆ ಅವಳಪ್ಪ ಎರಡು ಅಟ್ಟಿ ಮನೆ ಕಟ್ಟಿದ್ದಾರೆ, ಅಡಿಕೆ ಎಲ್ಲ ಉಂಟು. ಅವಳಿಗೆ ಏನ್ ನಡೀತದೆ? ನಮ್ಮನೆ ಲೋನ ಭವ್ಯ ಕಟ್ಟುತ್ತಾಳೆ. ನೀನಲ್ಲ ಕಟ್ಟಿದ್, ನಾನಿದ್ದೇನೆ ನಿಮ್ಮ ಮನೇಲಿ. ಲೋನ್ ಲೋನ್ ಮುಗಿದಿಪ್ಪು. ಎಂತದ್ದು ಮುಗಿದು? ಮುಗ್ದಿರ್ಬೋದಾ ಮುಗ್ದಿರ್ಲಿಕ್ಕಿಲ್ವಾ, ನೀವು ಕಾಮೆಂಟ್ ಹಾಕಿ ಗೈಸ್. ಹೌದು, ಎಷ್ಟು ವರ್ಷ ಆಯ್ತು ಮದುವೆಗೆ? ಮನೆ ಕಟ್ಟಿ? ವರ್ಷ ಜಾಸ್ತಿ. ಹಾ, ಒಂದು ವರ್ಷ ಜಾಸ್ತಿ ಆಯ್ತು. ಬಲ ಜ್ಯೂಸ್. ಅಸ್ಮಿತನ ಕಡೆಯಿಂದ ಜ್ಯೂಸ್ ನಮಗೆ. ನಮ್ಮ ಅಸ್ಮಿತಾ ಅಸ್ಮಿತಾ ಇಲ್ಲ ಇಲ್ಲ, ಎಲ್ಲರ. ವೇಟ್ ವೇಟ್ ಅನ್ಸತ್ತ ಅಸ್ಮಿತಾ ಉಂಡತ್ತ ದಾದಾಂಡಲ ಟ್ಯಾನ್ ಆಪುಜಲ್. ಅವಳಿಗೆ ಟೆನ್ಷನ್ ಇಲ್ಲ, ಟ್ಯಾನ್. ಅಲ್ಲ, ಒಂತ ವೈಟ್ ಇಂಕ್ ಬರ್ತದಲ್ಲ. ನಮ್ಮ ಅಕ್ಕ ನೋಡಂದು ಹೆಜ್ಜಿ ಕ್ಲೋರಿ ಬಿಸ್ಕೆಟ್, ಕ್ಲೋರಿ ಬಿಸ್ಕೆಟ್ ತೊಲೆ ಗೈಸ್. ಬಿಸ್ಕೆಟ್. Dark chocolate notes. ನಮ್ಮ ದೂರ ಪೋಪುನ ಎಲ್ಲ ಜಪ್ಪುನೆ. ಪ್ರಭು ಪ್ರಭು ಏ ಪ್ರಭು ಏ ಹರೇ ರಾಮ ಕೃಷ್ಣ. ಏನ್ ಇನ್ನೊಂದು ಕ್ವಶನ್ ಕೇಳಿದ್ದಲ್ಲ ನಾನು, ಆನ್ಸರ್ ಹೇಳು. ಯಾವ? ಎಂತ? ಕಾಯಿ. ಉಪ್ಪಿನಕಾಯಿ. ಕುರುಕಾಯಿ. ಬೊಂಡ ಅಂತೆ. ಎಗ್ಲಿತ್ತೆ ಜ್ಯೂಸ್ ಪರ್ರೆ ಬರ್ತದ ಬೇತೆ ಉಂಡು ನಮ್ಮ ಬತ್ತನ. ಎಳ್ಳು ಎಳ್ಳು ಬೇಡ. ನಿಕ್ಲ್ ಎಳ್ಳು ದೊತ್ತ ನಿಕ್ಲ್ ಎಳ್ಳು ದೊತ್ತೊಲ್ಲೆ ಬುಕ್ ಅನ್ ಪನ್ಪೆ. ಎಡ್ಡೆತ್ತನ ಪನ್ಪೆ. ಆರೆಂಜ್ ಗೈಸ್ ನಮ್ಮ ಒಂಜಿ ಅಂಗಡಿಗೆ ಬರ್ತಲ್ಲ, ಇಡೀ ಅಂಗಡಿ. ನೀವು ಸಹ ಬನ್ನಿ. ನಮ್ಮನೆ. ನೀವು ಸಹ ಬನ್ನಿ guys. ಬೊಬ್ಬೆ ಪಾಡ್ದು ಅಕ್ಲೆಗ್ ಟಾರ್ಚರ್. ಆರ್ ಪೇರಿಗೆ ಬರ್ತದೆ ಮಾರಿ. ಮನೇಲಿ ಹೆಂಡತಿ ಕಾಲ್ ಮಾಡಿ ಹೇಳಿದ್ರು. She she she, ನೀವು ಆಡೋಡೆ, ನೀವು ಆಡೋಡೆ. ನಾಲ ಬಂದ್ಕಿದ್ದೇನೆ. ಯಾರು ಅಂತ ಹೇಳಿಲ್ಲ, ಅದೇ ನೀನೊಂದು. ನಾನು ಅದನ್ನು ಕಂಟಿನ್ಯೂ ಮಾಡ್ತೇನೆ, ನಾನು ಅದನ್ನು ಕಂಟಿನ್ಯೂ ಮಾಡ್ತೇನೆ. ಅದು ಕೊಡ್ರು. ನೆಕ್ಸ್ಟ್ ಮತ್ತೆ ಇದ್ರ ಎನ್ನಲ್ಲ ಲಿಂಬು. ಸಿಂಧು ಸಿಂಧು guys. Guys, ದಾದ ಗೊತ್ತು, ನಾನು ಇಕ್ಲು ಡೊಂಜಿ ಬಾನೋಡೊಂದಿತ್ತೆ. ಎಂಕ್ಲು ಎಂಕ್ಲು ಬ್ಲಾಗ್ ಮನ್ಪುನ ಹಿಡ್ದು, ಎಂಕ್ಲು ಬ್ಲಾಗ್ ಮನ್ಪುನ ತೂತು ನಂಜಿ ಕಾರುನಕ್ಲೆ ಜಾಸ್ತಿ ಗೈಸ್. ಯಾರು ಇರ್ಬೋದು ಅಂತ comment ಮಾಡಿ ನಮ್ಮ guys. Gang ತುಂಡನೆ ಆ ಒಂದು ನಕ್ಲು ಉಳ್ಳೇರು ಮಸ್ತ್ ಜನ. ನಾನು ಯಾರಿಗೆ ನಾನು ಸಹ ಹೇಳಿಲ್ಲ. ಹೇಳ್ತಾರೆ, ತುಂಬಾ ಜನ ಹೇಳ್ತಾರೆ guys. ತುಂಬಾ ಜನ ಹೇಳ್ತಾರೆ guys. ನಂಗೆ guts ಉಂಟು, ನಾವ್ ಹೇಳ್ತೀವಿ. ಭವ್ಯಾಗ ನೆನಪು ಉಳ್ಳೇರು. ಹಾ, ನಂಗೆ ಯಾರು ಬೈಯೋರಿಲ್ಲ, ಸಾಕು ಸುಮ್ಮನೆ. ಬಟ್ ಆಂಡಲ ಎಂಕ್ಲು ಬ್ಲಾಗ್ ಮನ್ಪುನ ಗುಡ್ಪುಜ ಏರೆ ನೆರಡು ದಾದ ನೆನ್ಪಡಿ. ಎಂಕ್ಲು ಬ್ಲಾಗ್ ಮನ್ಪುನ ಗುಡ್ಪುನ ಇಜ್ಜ ಪನ್ನೆ. ಲೆಕ್ಚರ್ಸ್ ಬಗ್ಗೆ ಅತ್ತು ಪನ್ನೆ, ಸ್ಟೂಡೆಂಟ್ ನಕ್ಲಿನ ಬಗ್ಗೆ ಪನ್ನೆ. ಕಾಲೇಜ್ ಮಾತ್ರ ಬೆಸ್ಟ್ ಕಾಲೇಜ್. ಕಾಲೇಜ್ ಫ್ಯಾನ್ಸಿಗೆ ಹೋಗುವ. ಬಣ್ಣ ಇಗ್ಲಿಗೆ ಓಲ್ಲ ತಿಕ್ಕನ್ ಕಾಲೇಜ್, ಅಂಚಿನ ಕಾಲೇಜ್. ಇಲ್ಲದಿದ್ರು ನಮ್ಮ ಕಾಲೇಜ್ ಬೆಸ್ಟ್. ಆಚೆಡೆ ಕಲಗಿ. ಲೆಕ್ಚರ್ಸ್ ನಕ್ಲು ಪೂರ ಎಡ್ಡೆ ಉಳ್ಳೇರು. ಬಾಯ್ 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 ಬಾಯ್. ಓಪನ್ ನಕ್ಲು ಪೂರ ಅಕ್ಲು ಮೂರು ಜನ, ನಮ್ಮ ಮೂರು ಜನ. ಮೂವರಾಚೆ ಮೂವರಿಚೆ. ಗೊತ್ತಾ, ವುಮೆನ್ಸ್ ಕಾಲೇಜ್ ಪಂಡ ಬೆಸ್ಟ್ ಉಂಡು ಸತ್ಯವಾದ್ಲ. ದಾಯೆ ಲೆಕ್ಚರ್ಸ್ ನಕ್ಲು ಪೂರ ಎಡ್ಡೆ ಉಳ್ಳೇರು, ಎಡ್ಡೆ ಟೀಚಿಂಗ್ ದಾಖಲು ಇಪ್ಪನ ಅಂತ ಅಂಚ. ಬೇತೆ ಕಾಲೇಜ್ ಕಂಪೇರ್ ಮಾಡ ಪ್ರೈವೇಟ್ ಇರ್ದು ಜಾಸ್ತಿ ಇಲ್ಲೊಂದು ಬಿರಿಯಾನಿ ಗೌರ್ಮೆಂಟ್. ತಿಂತು ಆಯ್ತಾ? ಇಲ್ಲೊಂದು. ಎಷ್ಟು? ನಿಕ್ಲ 70. ಪುತ್ತೂರು ಆದಿತ್ಯನ ಬಲೆ ವುಮೆನ್ಸ್ ಕಾಲೇಜಿಗೆ ಕೊನ್ನೋಲ್ ಮಾತ್ರ. ಕಾಲೇಜ್ ಸ್ಟಾರ್ಟ್ ಆಯ್ರ ಗೊತ್ತಿಜ್ಜಿ ಮಲ್ಲ ಶುರು ಆಂಡ್ ಫ್ಯಾನ್ಸಿಗೆ ಬರತ್ತಲೆ ಕ್ಲಿಪ್ಗೆ ಕ್ಲಿಪ್ ತಗೊಂಡಲ್ಲ. ಭವ್ಯ ಬುಲ್ತೊಂದುಲ್ಲ, ಕರವೇನ ಒಂದೊಂದಿಗೆ ಭವ್ಯకు ಎರಡು ವಿಕ್ಸ್ ಇತ್ತು ಕೊನೆದು ಕೊರ್ಲಿ. ವಿಕ್ಸ್ ಗೊತ್ತಾ? ಅಮೃತ ಅಂದ್ರೆ. ಅಮೃತ ಅಂದೆ ನಮಗೆ. ಕೆಲವು ಗಟ್ಟಿ ಗಟ್ಟಿಜ್ಜಿಗೆ ಮಾತಾಡು ಭವ್ಯ. ಸ್ಟೇಟಸ್ ತೊಗೊಂಡಿಲ್ಲ, ಬೋರ್ ಆಪುನ, ಬೋರ್ ಆಗ್ತದಾ? ಮುಖದ ಅಪ್ಪನು. ಈ ಸಲ ದೀಪ್ತಿ ಬರ್ಪು ಚಾಲು ಐನತ್ತು ಬೇಗಡೆ ಬರ್ಪು ಚಾಲು. ಅಲ್ಲ, ಮೂಜಿ ಸ್ಟಿಕ್ ಬೋರ್ಡೈನ ಒಂಜಿ ಸ್ಟಿಕ್, ಮೂಜಿ ಸ್ಟಿಕ್ ಕೈಟ್ ಬರ್ತದೆ. ಹೌದಾಯ್ತು, ಆ ಒಂದು ಚೈನೀಸ್ ತಕದು. ಹಾ, ಇಂಚ ಮಲ್ಪುಂಡು. ಆರೆಡು ಪೂಜೆ ನಿಜ ಒಂದು ಹಾಕುಂಡು ಬಟ್ಟೆ ಹಾಕುಂಡ. ಉದ್ದ ಓಡ ಆಪುಂಡೋಡ ಒಂಜಿ ಸೂಡಿ ಬಾರ್ನ. ಬಾಯ್ ಬಾಯ್. ಪೋಪುನ, ಬಾಯ್ ಬಾಯ್. ಬಾಯ್. ದೀಪ್ತಿ ಕೋಯಲ್ ನಮ್ಮ ಇತ್ತು ಎರಡು ಜನ. ಬಾಯ್ ಬಾಯ್. ಇಷ್ಟೇ ಅವಿ ಬ್ಲಾಗ್. ಇಲ್ಲ, ಮನೆ ತನಕ ಬನ್ನಿ. ಆಯ್ತು. ಮನೇಲೆಲ್ಲ ಬ್ಲಾಗ್ ಮಾಡಿ. ಓಕೆ, ಬಾಯ್ ಮಾಡು. ಬಾಯ್ ಗೈಸ್. ಈ ವಿಡಿಯೋ ನಿಮಗೆ ಇಷ್ಟ ಆದರೆ ಲೈಕ್ ಮಾಡಿ, ಶೇರ್ ಮಾಡಿ, ಕಮೆಂಟ್ ಮಾಡಿ ಮತ್ತೆ ಮತ್ತೆ ಯಾವುದು? ಸಬ್ಸ್ಕ್ರೈಬ್ ಮಾಡಿ ಮತ್ತೆ ಪಕ್ಕದಲ್ಲೇ ಇರೋ ಬೆಲ್ ಐಕನ್ಗೆ ಕ್ಲಿಕ್ ಮಾಡಿ. ಆಯ್ತು, ಅಷ್ಟೇ. ಬಾಯ್ ಬಾಯ್.